ಗುಡ್ ಮಾರ್ನಿಂಗ್ ಎಂಚೊಲ್ಲಾರು ಪುರ ಬರ್ಸೊಂತ ಕೈದಾತನು ಅಂಚೆತ್ತ ನನ್ನ ಪೆತ್ತದ ಬೇಲೆ ಉಂಡು ಅಂಚೆ ಪೋಕಾಂದು ಇನ್ನು ಬೇಲೆ ದಕ್ಕಲ ಬೈಜೇರು 2 ದಿನ ಅಂಡು ಪಂತಿದ ಬೇಲೆ ಸ್ಟಾರ್ಟ್ ಮಂತಂಡು ಅಂಚೆ ಜೋಲ ಕಣರೆ ಪೋತಿಯರು ಬರ್ಸಾತಿ ಅಂಚೆ ಮಸ್ತ್ ಬಂಗ ಆಪುನು ಉಂಡು ನೀರ್ಲ ಇಜ್ಜೇರು ಬೇಲೆ ಅಂಚೆ ಪೆತ್ತಾಗ ಪಾಲೆ ಪುರ ಪಾಡ್ದುನಾತೆ ಬೇಲೆ ಪಿದಾಯಿ ಜಪ್ಪರಾಪು ಜಿನಿ ಒಂತೆ ಬಿಡ್ತುಂಡು ಬರ್ಸ ಅಂತೆ ಬುಲುಕುರುಂಡು ಚಾನ ಮುಗ್ಗಲಾಂಡು ಪೂರ ಕುಂಟು ಪೂರ ಪಿದಾಯಿ ಪಾಡ್ದುಡ್ತೆ ಇಂಚ ಕಾರಂಜಿಡು ಫುಲ್ಲು ನೀರು ಇರ್ತದೆ ಜೋಕ್ಲೆಲ್ಲ ಶಾಲೆ ಅಜ್ಜಿ ರಜೆ ಪೂರ ಒರ್ತಿಗೆ ಜ್ವರ ಜೈದಾಲ್ ಮತ್ತು ಪೂರ ಪಗಾರ್ನ ಜ್ವರ ಉಂಡಿಗೆ ಇಂಚ ಪೂರ ಕುಂಟು ಪಿದಾಯಿ ಪಾಡ್ದುಡ್ತದೆ ಈಗಲೇ ಪೆತ್ತದ ಪುದಾರ್ ಬಂತು ಜೊತೆನು ಪೆತ್ತಲೇನ ಪುದಾರ್ ಬಂಪೆ ಪೋಯ್ ನನ್ನ ಪೆತ್ತನ ಸರ್ ಇದು ತಾತು ಅಂಚಿಗ ಪೆತ್ತದ ಪುದಾರ್ ನೋಡು ಗೌರಿ ಮಲ್ಲ ಪುದಾರ ಎಂಜ ಗಿರ್ಜ ನಯನ ಪುದಾರ ಅಂಬೆ ನಯನ ಪುದಾರ ಎಂಜ ಪನು ಈ ಅಮ್ಮನ ಪೂಜೆ ಪನು ಮಲ್ಲ ಪುದಾರ ಸಾರದೆ ಇವತ್ತು ಪುದಾರ ಎಂಚಿನ ನೀ ಕೊತ್ತಜ್ಜ ಇವತ್ತು ಪುದಾರ ಕುಂಟಿ ಇವತ್ತು ಪುದಾರ ಲಕ್ಷ್ಮಿ ಇವತ್ತು ಪುದಾರ ನಂದಿ ಇವತ್ತು ಪುದಾರ ಮಲ್ ನಂದಿನಿ ಮಲ್ ಗೋಪಿ ಅತ್ತ ಮಲ ಇವತ್ತು ಗೋಪಿ ಇವತ್ತು ಮಂದಾರ ಅವನಿದು ಪುಟ್ಟಕ್ಕ ಪುಟ್ಟಕ್ಕ ಇವತ್ತು ಎಂಜ ಇವತ್ತು ಇವನು ಪುಟ್ಟಕ್ಕ ಪುಟ್ಟಕ್ಕ ಇವನು ಇವಂದೇ ಪುಟ್ಟಕ್ಕ ದಿಕ್ಬೇಕು ಪುಟ್ಟಕ್ಕ ಇವಂದೇ ಲಕ್ಷ್ಮಿ ದಿಕ್ಬೇಕು ನೋಡಿ ಎಷ್ಟು ಚೆನ್ನಾಗಿದ್ದಾನೆ ಓ ಯಾಕೆಬಿ ಕೆಬಿ ಕೆಬಿ ಪುಟ್ಟ ಇದ್ದು ನೋಡಿ ಪುಟ್ಟ ಪುಟ್ಟ ಕೆಬಿ ಮತ್ತೆ ಬೊಕ್ಕ ಮೂಗು ನೋಡಿ ಬೊಕ್ಕ ಅಲ್ಲ ಮೂಕು ತುಯ್ಯರು ಕಣ್ಣು ನೋಡಿ ಎಷ್ಟು ಗಿಡ್ಡಿಂದ ಮಾಡ್ತಾರೆ ಪಾಪ ಅಲ್ಲ ತುಲ ಅಲ್ಲ ಇವನ್ನ ನೋಡಿ ಒಂದು ಮೋನೆ ಎಲ್ಲರಿ ಒಂದು ಮಲ್ಲ ಇತ್ತು ನೋಡಿ ಅಮ್ಮ ಕುತ್ಕೊಂಡಿದ್ದ ಮುತ್ತುಗೋರು ಬಾಬಾಗೆ ಕೊಡ್ಬೇಕಂತೆ ಹಾಂ ಕೊರು ಓ ಬಾಯ್ಡು ಪಂತಿಲ ಉಂಡಾಗಿದ್ದೀನಿ ಜನ ಅವ್ವ ಅಲ್ಲಿ ವೀಡಿಯೋಗೆ ಪೋಸ್ ಕೊರೊಂದಿಲ್ಲ ಅಲ್ಲಿ ಅಲ್ಲಿ ಬಿಡು ಪೂಜೆ ಅಲ್ಲಿ ಗಟ್ಟಿ ದಾದದೆ ಏ ಮಲ್ಲ ಮಗಲು ಬಲು ಆಲ್ನ ಮಗಲು ಬಾಲು ಆಲ್ನ ಗೋಪಿನ ಮಗಲು ಬಂದಾರ ಗೋಪಿ ದಾ ದಾ ಗೋಪಿ ಜಾರಿ ಮಾಡಿದ್ದಾಳೆ ಆಚೆ ಹೋಗ್ತಾಳೆ ಆಚೆ ಅಂದ್ರೆ ಗೊತ್ತಿಲ್ಲ ಅವ್ರಿಗೆ ಕಟ್ಟಬೇಕಂತೆ ನಾನು ಕಟ್ಟಿಸ್ತೀನಿ ತಾಂಬನಿ ನಾನು ಕಟ್ಟಿದ್ದು ಕುದ್ಯ ಅನ್ಬ ಕುದ್ಯ ಹಾಂ ಕಟ್ಟು ಅಂಡ ನಾನು ಅಂಗಡಿಗೆ ಅಲ್ಲಿ ಹಾಕ್ತೀನಿ ದೂರ ಅಂಗಡಿಗೆ ಇಲ್ಲ
Oh. Bella persarmunu. Ansika. Lakshmi tu nella Lakshmi. Oh. Ura dojin kulila. Da. Da gopi. Kunti jaidal. Gori. Sound ಕೇಂಡು ಇಲ್ಲದ ಬೇಲೆ ಆಪುಂಚ ಜೋರು ಸೌಂಡ್ ಮಿಷಿನ್ದ ಸೌಂಡ್ ಎಲ್ಲ ತೋಜಿನಲ್ಲಿ ವರ್ಷ ವರಿಯರ ಸ್ಟಾರ್ಟ್ ಆಂದಿರ ಕತ್ತಲೆ ಪಂತಿ ಪಾಡ್ದಗಿ ಬರ್ಸತ್ತೆ ಪೆತ್ತಾಗ ಚಳಿ ಹಾಕೊಂಡು ಅಂಚೆ ಬೈ ಪಾಡ್ದು ಹುಡಿಯ ಪೆತ್ತಲೆ ತಿನ್ನುವುದಿಲ್ಲ ಪೆತ್ತದ ಬೇಲೆ ಮುಗಿನಿದೆ 7 ಗಂಟೆ ಮುಟ್ಟ ಅವನು ಬರ್ತಾನೆ ಪೆತ್ತಲೆ ಬೈ ತಿನ್ನುವುದಿಲ್ಲ ಕೂರುತ್ತಲ ಬೈ ಪಾಡಿ ಪೆತ್ತಲೆಗಳಂತ ಚಳಿ ಹಾಕೊಂಡು ಬರ್ಸ ಬುಡಾ ಅಂದೆ ಬರ್ಸ ಬಲಿಪಾರ್ನಂತ ಇಟ್ಲಂದಾಕಿ ಈ ವಿಡಿಯೋ ಇಷ್ಟ ಅಂದ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ಥ್ಯಾಂಕ್ ಯು